4ನೇ ಪ್ರಶ್ನೆಗೆ ಪೋಯ ಪೋಯ ಹೆಚ್ಚು 4ನೇ ಪ್ರಶ್ನೆ ಪೋಯಿ 4ನೇ ಪ್ರಶ್ನೆ ಬೈ ಈ ಪ್ರಶ್ನೆಗೆ ಉತ್ತರ ಕೊರಂಡ ಪ್ರಕಾಶ್ ತುಮಿನಾಡು ಬರೆತಿನ ಮಾಮಿಗುಸರಿಜ್ಜಿ ಆಂಡ ಬರ್ಪೆ ಈ ರಡ್ಡು ನಾಟಕ ತಿಕ್ಕೊಂಡು ಪ್ರಕಾಶ್ ತುಮಿನಾಡು ಮಾಮಿಗುಸರಿಜ್ಜಿ ಆಂಡ ಬರ್ಪೆ ಬೇತೆ ಬೇತೆ ಪುಸ್ತಕ ಬೇತೆ ಬೇತೆ ಪುಸ್ತಕ ಆಂಡ ಬರ್ಪೆ ಕಳಸೋವು ಪೋಪೆ ಅಂಚ ಬ್ರಾಕೆಟೆಡ್ ಕಳಸೋವು ಪೋಪೆ ಅಂತ ಬರೀತೀರಿ ಈ ರಡ್ಡು ಬುಕ್ಕು ಪಜ್ಜಿ ಪಜ್ಜಿ ನಿಕ್ಲೆಗೆ ತಿಕ್ಕೊಂಡು ಆಂಡ ಬಾರಿ ಆಲೋಚನೆ ಉತ್ತರ ಕೊರ್ಲೆ ಬಂದುಲೆ ಅತ್ತು ನಿಕ್ಲೆ ಎಂಚಿನಂದು ಪನ್ನಾಗ ಪ್ರಶ್ನೆ ಪುದರ್ ದೇಶಿ ನಾಟಕ ಮಾತ ತೂತಾರ ಮಾತೆಲ್ಲ ತೂತಾರ ರವಕ್ಕೆ ಪೊಲೊಂದು ಜಿಪ್ಪನ ಗೊಬ್ಬರ ಕ್ಯಾಸೆಟ್ ಪಾಡಿದ್ರೆ ಅವೇನೇ ಕೆಬಿ ಕೊರ್ಪು ಲಕ್ಷ ಕ್ಯಾಸೆಟ್ ಹೋತು ನಾವು ಪುದರ್ ದೇಶಿ ಐಟ್ ಭೂಬಣ್ಣನ ಪಾತ್ರ ನವಿಂಡಿ ಬಡ ಭೂಬಣ್ಣನ ಅರೆ ಕೆಬಿಗೆ ಅರ್ನ ಕೆಬಿ ಪುಡಾದಿನಿ ಎಂಚ ಅಂದು ನಿಕ್ಲೆ ಗೊತ್ತುಂಡ ಆಪ್ಷನ್ ಉಂಡು ಕೊರ್ಪೆಯನ್ನು ಕುರುಡಾಯಿ ನೋಡ್ತೀನಿ ಆಪ್ಷನ್ ಬರ್ಚಿ ಸರ್ ಆಪ್ಷನ್ ಬರ್ಚಿ ಕುರುವಾಯಿ ಹೋಗುದು ತುಲೆ ಅಮಸರ ಮಲ್ತೇರು ಬೂಕು ಪೋಂಡು ಆ ಜನ ಕಾಲಿಗೆ ಆಯ್ತು ಹೋಗ್ಪುಂಡು ನಾನು ಮುಲ್ತುರ್ದು ಮಾರ್ಕೆಟ್ ಹಿಡ್ದು ಬಲ್ಲಿ ಹರ್ಕೊಳೋದು ಪೋಪು ಆಂಡೆ ಉಂಡತ 4 ಚಾನ್ಸ್ ಉಂಡು ಕುರುವಾಯಿ ಹೋಗುದೀನಿ ತೇರಂಟೆ ಹೋಗುದೀನಿ ಪುಟ್ಟನಗನಿ ಕೆಪ್ಪಿ ಮಗೆ ಹಾಕಿದೀನಿ ಈತು ಆಪ್ಷನ್ ಉಂಡು ಗೊತ್ತಿತ್ತು ನಕಲು ಪನೋಲಿ 20 ಸೆಕೆಂಡ್ ಉಂಡು ಮಗೆ ಹಾಕಿದ್ದೀನಿ 100% ಅವು ಸರಿ ನೆನಪುಂಡ ಮಾತ ಕೇಂದ್ರ ಬಾಯ್ಪಾಠ ಅದು ಪುದರ್ದಿದ್ದ ಎಂಚ ಅವು ಎಂಚ ಮಗೆ ಹಾಕಿಂದು ಎಂಚ ಮಗೆ ಹಾಕಿದ್ದೀನಿ ಬಂಡ ಸಂತೆಗೆ ಮಗನು ಪುಗೆಳ್ಡುಗುಲ್ಲ ಬುಬಣ್ಣೆ ಪುಗೆಳ್ಡುಗುಲ್ಲ ಒಂದು ಬೋಬಿನಿ ಪುಗೆಳ್ಡುಗುಲ್ಲ ಒಂದು ಪೊನ್ನಗ ಬಾಲೆಗೆ ಏತು ವರ್ಷ ಬಾಲೆಗೆ ಅಪ್ಪಗ ಮೂಜಿ ತಿಂಗೋಳು ಬಾಲೆ ಪುಗೆಳ್ಡುಳ್ಳಿ ಸಂತೆ ಪೊನ್ನಗ ಹಿಂಗ ಮಂಗೆ ಬೋಡು ಮಂಗೆ ಬೋಡು ಈ ಮಂಗೆ ಕೇನು ಮಂಗೆ ಬೋಡು ಮಂಗೆ ನಲ್ಲಿ ಪವನ ಆಡ ಮಂಗೆ ಬೋಡು ಕೇಂಡ ಮಂಗೆ ನಲ್ಲಿ ಪವನ ಮಂಗೆ ಕೊರ್ರ ತಯಾರಲ್ಲ ನಂಬಿ ಬೇಗ ಹಠ ಬೋಡು ಮೂಜಿ ತಿಂಗೋಳು ಪುಗೆಳ್ಡುಳ್ಳಿ ಜಪಡಲೆ ಅಂಚ ಪೊನ್ನಗ ಕೊರ್ಪುಜಿ ಬಂಡೆತ್ತ ಕೊರ್ಪುಜಿ ಬಂಡಾಗ ಚಪಾತಿ ಲಾಟ್ ಮಣ್ಣೆ ಎತ್ತನ ಕೈಟ್ ಅವಿಟ್ಟು ಒಂದೇ ಪೆಟ್ಟು ಕೆಬಿಕ್ ಒಂದೇ ಕೆಬಿಟ್ಟು ಹಾಕಿ ನೆಡು ಗಂಗಾಯ ಆನಿ ಪೂಚಿನ ಆನಿ ಕುಲ್ದಿನಪ್ಪು ಇನಿ ಮುಟ್ಟಲ ಅರಲ್ದಿ ಎಂಚಿನ ನೆನಪು ದೀತಾರೆ ಆಸಕ್ತಿ ಕೇಂದ್ರ ಪಡಿ ಗುಡ್ ವೆರಿ ಗುಡ್ ಇರೆಗೆ ರಡ್ಡು ಬೂಕು ತಿಕ್ಕೊಂಡು ಇರೆಗೆ ನೆಟ್ಟು ನೀರ್ನ ನೆತ ರಡ್ಡು ಬೂಕು ಏನು ತೂತು ಜರೋಡ ಜಾನ್ ಅವೇ ಒಂಜಿ ನಾಟಕ ಇಂಕ ಮಿಸ್ ಆತೀನಿ ಬಕ್ಕಪುರ ತೂಪ್ಯಾನ್ ಉದರ್ದಿ ಒಂಜಿ ಮಿಸ್ ಆತೀನಿ ತೂತು ಜಾರೆ ಎಡ್ಡತನ ಗೆದ್ದೆ ಎಡ್ಡ ನಾಟಕ ಎಂಕವು ಪನ್ಪನಗೆ ಅಂದಾನು ಬಕ್ಕ ತೂಯರೆ ಆತಿ ಜಪಗ ಅಂತ ಬಿಸಿ ಇತ್ತೇನು ತುಕ ನೆಕ್ಸ್ಟ್ ಟೈಮ್ ಆನಗೋರ ತುರುಕೆ ಕೇಂದಿನಿ ಸುಮಾರು ವರ್ಷ ಬಕ್ಕ ಆವಡ